ಇಜ್ಜಿ ಮಲೆ ಬಿಸ್ಕೆಟ್ ಮುಕ್ಕದು ಖಾಲಿ ಮನ್ಪಣೆ. Hi guys, welcome back to my YouTube channel. ಬುಕ್ಕ ಮಾತೆನ್ ಚೊಲ್ಲರ್ ಹುಷಾರುಲ್ಲಾರ ಅಂಜುನೆ ಯಾನ್ ಬತ್ತದ ಕುಲೊಂದು ಮುಲ್ಪ ಅಲ್ಪ ಜಾಲಪುರ ನೀರ್ ಪಾರ್ಕ್ ಮೂಲ್ ಬತ್ತೊಂಜಿ ಕೋಗುಲ ಬಾಲ ಇದೆ ತೊಂದುಲೆಗೆ ಮೆ ಬಾಲ್ಯ ಕಡೆ ಅಯ್ಯೋ ಶೇರಳೆ ಕಲ್ಪ ನೀರು. ಸೇಲದ ಮುದ್ದೆ. ಪಾಪ ಶೇಳೆ ಮಂಕೆ ತುಳಿಸಿಲೆ. ಪೋಂಡ್. ನಾಚಿಗೆ ಅಂದ್ರೆ ಗೊತ್ತಾ? ನಾಚಿಗೆ ನಾನು ಅಷ್ಟು ಸಣ್ಣ ಸಲ ಸಣ್ಣ ಚೂರು ಕೊಡ್ತಾನಾಗ. ತುಲೆ ಮರ್ಲಿ. ತುಲೆ ಗಾಯ್ಸ್, ನಮ್ಮ ಬಾರದಿರೆ ಕೊಯ್ಯರೆ ಪೋಂದುಲ್ಲ ದಾಯ ಪಂದ್ ಬುಕ್ಕ ಪನ್ಪ ಆಯ್ತು. ಫಸ್ಟ್ ನಮ್ಮ ರೆಡಿ ಬಂದಿಪ್ಪುನು ಊರುಡ್ದು ರೆಡಿ ಬಂದಿಪ್ಪು ಅವಳು ಅಕ್ಕ ದಾದಕ್ಕೆ ನಿಕ್ಲೆ ಬುಕ್ಕ ಗೊತ್ತಾಪುಡು ಆಲು ಬತ್ತನ ದಾದಾನ್ ಬಂದಿಪ್ಪೋಡು ಅವಳು ಅಲೆಗೆ ಇಷ್ಟ ಆಯ್ನಂಚಿನ ಇಜನೇ ಅಪ್ಪಲ್ ಬರ್ರೆ ಕಮ್ ತುಲೆ ಒಂಜಿ ಬಾರದ ಕೊಯ್ಯರ ಮೂಜ ಬಾರಿ ಬಾರಿ ಕೊಡಸುಗ. ಮರ್ಲೇರೆ. ಹತ್ತು ನಿಮಿಷ ಆಮೇಲೆ ಬೂರೋಟಿಗೆ ನಾನು ತುಲ ಯಾಕೆ. ಮೂಳು ಮೂಳುಂದ ಇಂದ ಒಬ್ಜ. ಆ ಅವೇ ಕೊಯ್ ಅವೇ ಕೊಯ್ ಅತ್ತು ಒಂಜಿ ನೆಕ್ಕ ಅವು ಯಾಕೆ ಮಲ್ಲೊಂಜಿರು. ಉಂಡು ಮಲ್ಲ. ಅವ ಆಪೆದ. ಅವು ಎಕ್ಕಂದು ನಿಂಗೆ. ಮಿತ್ತು ಪೋ. ಅಗರ್ ಗಟ್ಟಿ ಪತ್ತು. ಬೂರ್ನಯ್ಯದ. ಪೂರ ಮಿಕ್ಕ ಮಿತ್ತು ಬರ್ತಾವನೆ. ಹಾಂ. ಬಾರಿ ಪೊಲಿ. ಆ ಅವು ರಡ್ಲ ಕೊಯ್ಲ ಆಲ್ತೆ ಕೊಯ್ಲ ಏ ಬಾರೆ ಬೂರ್ನುಂಡು ಈ ಬೂರ್ನ ಮಲ್ಲಿಗೆ ಬಾರೆ. ಹೆಂಚಿನ ವಸ್ತು ಬಾರ ಪತ್ತಲ್ಲ ನಿಖಲ್ ಮುಲ್ಪ. ನೋ ಪತ್ತಿ. ಇದು ಬರಬೇಡ. ಆ ರಡ್ಡು ತುಂಡಂಪು ಕೈಲಿ. ಏ ಸಣ್ಣ ಪತ್ತು ಪತ್ತು ಪತ್ತು. ಮೊಬೈಲ್ ಕೊಡ್ತೀರ ಕೈಟ್ ಮೇಲೆ. ಆ ಕಟಂ ಕಟಂ ಪರಿ ಬಚ್ಚಿ ಚೂರ್ಲ ಪರಿಯಾರಲ್ಲಿ. ಡ್ಯಾಮೇಜ್ ಯಾರಲ್ಲಿ ಏ ಸಣ್ಣ ಹೆಂಚಿನ. ಆ ಒಂದು ರಡ್ಡು ಜನ. ಪಡಿಸಿ ಪಡಿಸಿ. ಒಂಜಿ ಮತ್ತೆ ಬಲ್ಲಿಗೆ ಆತನ. ನಾಂಜಿ ಕೊರು ರಾಜಿ ಕೊರು ರಪ್ಪ ಕೊರು ರಪ್ಪ ಕೊರು. ಕೊಡಿ ಕೊಯ್ಲ ಅಂತ. ಅವೇನ ಮೂರು ಕಣ. ಹಾ ಪೋಸರ್ ಮೂರು ಐದು. ಒಲ್ತು. ನಡು ಅರ್ಧ ನಡು ಕರೆಕ್ಟ್ ನಡು ಮೂರ್ಲ. ರಪ್ಪ ಮೂರ್ಲಿಯಾ ನಡುಡ್ದು ಕರೆಕ್ಟ್ ನಡು. ಪತ್ತೆ ಮೇಲೆ ಮುಟ್ಪರ್ದು ಊರು. ಇಬೆ ಅವು ನಡ್ಡು ಅಯ್ಯ. ನಡು ಬುಕೊಲ್ತು ಅವೇ ನಡು. ನಡು ಮೂಲು ಬರಿ ಬರ್ಬು ನಾವು ತಿರ್ಪು. ಯಾವತ್ತಿತ್ತು? ಚೂಸಿತ್ತಲ್ಲ ಚೂಸಿತ್ತು ಹಾ ಯಾವ. ಒಂಜಿ ಕತ್ತಿ ಮೂಂಕು ಮೂರು. ಪತ್ಲೆ ಮೂಲಾರ. ಇದಕ್ಕೆ ಕತ್ತಿ ಆಯ್ತು ಯಾರು ಪತ್ತೊಂದು ಬರ್ತನ. ಹಾ ರೆಡಿ 1 2 3 ಸ್ಟಾರ್ಟ್. ಅವಳು ನಾಮೆ ಉಂಡಾಯ್ತು. ಆಯ್ತು ಒಂಜಿ ರಡ್ಡು ಕೊಯ್ಲ ಒಂಜಿ ಕೊಡಿ ಒಂಜಿ ನಡು ಒಂಜಿ ಕೊಡಿ ಒಂಜಿ ನಡು. ಫುಲ್ ಕೊಯ್ಯ ನಾಲ್. ಫುಲ್ ಕೊಯ್ಯ ಮುಗಿತಂದು ಫುಲ್ ಕೊಯ್ಯ ಒಂಜಿ ಕೊಯ್ಯ ಅಂದ. ಅಂಚೆ ಕೊಯ್ಯ ಚೆನ್ನ ಬಲ ಕೊಂಡು. ಹಾ ರಡ್ಡು ತಂದು ಈ ತಳಿ ಮಳೆ ಉಂಟು ಉಂಟೆಂಕಾವ. ಕಿಚ್ಚು ಮಿಚ್ಚು ಕೈಯೋ ಮಾತಿ ತೋರ್ಚಿ ಯಾವ. ಎಲ್ಲ ಪುದರ ದಿಯೋಡ ಪ್ಲೇಟ್. ಎಲ್ಲ ಎಣ್ಣೆ ಒಂಜಿ ಒಣ ಸಾಪುನ ಪನ್ಪೇರು. ಹೌದಾ ಆತನೇ ಇಜ್ಜಿ. ಮುಗವ ಮುಂಜಿ ಮನ್ಪಲೆ ಸಣ್ಣ ಗುರ. ಬರ್ಚಿ ಬರ್ಚಿ ರಡ್ಡಿ. నేను చాలా ಬಲೆ ಪೋಯಿ ಗೈಸ್. ದೂರ పోయి. ಆ ನೀರ್ನ ಪೂರಜ ಆ ಅರೆ ರೇ. ಹ್ಞೂ ಚಪಾತಿ. కెమెరా మ్యాన్ నాకు కెమెರಾ పತ್ತొంದು నాడు. ಅಧಿಕ ಪ್ರಸಂಗಿ ಸಣ್ಣ ತುಲೆ ಜಾತಿ. ನಮಕ್ ನೀರಿಜ್ಜಿ ಇತ್ತ ಏಪ್ರಿಲ್ ಮೇಟ್ ಒಂಜಿ ದಿನ ಬುಂಡು ಒಂಜಿ ದಿನ ಅರ್ಪದೆ ಈಗ ನೀರು ನೆಟ್ಟು ದಿನ ಅವು ಪೋಟು. ಒಟ್ಟೆ. ತುಲೆ ನಾನೆಲ್ಲ ನೀರು ಅರ್ಪಿಸಿ. ಈಗ ಸ್ಮಾಲ್ ಕೃಷಿ. ಅಕ್ಕ ಬಂದನೆ ಅಷ್ಟೇ. ಬೊಮ್ಮಯ್ಯ ಅಣ್ಣನೇ ಮೀಪಾದ ಬುಡಿಯ. ಯಾವ. ಮೇರ್ ತೂಪುಣೆ ಬಾರದಿರ ಕೊಯ್ದಾತುಂಡು ದೆಕ್ಕೊಂದುಲ್ಲೆರ ತೂಪುಣೆ. ತುಲೆ ಗಾಯ್ಸ್ ಅಂದು ದೆಕ್ಕದ ಪುರಾಣ ಕ್ಲೀನ್ ಅಂದೆ ಬಾರದಿರ ನಾನು ಅಷ್ಟು ಬೇಲೆ. ತಲೆ ಗಾಯ್ಸ್ ಗುಳಿಗಜ್ಜಗ್ ಕೋರಿ ಕೊಯ್ಯಿರ್ತೀನಿ ನಮ್ಮಲ್ಪ. ಮುಲ್ಪ ಊರ್ದಕ್ಲು ಮಾತ್ರ ಕೊರ್ರೆ ಅಂಚಾದಿತ್ತೆ ನಮ್ಮ ಅಲತ್ತಿರು ಮೂಜಿ ಕೋರಿ ಅಂಚಿತ್ತೆ ತುಲೆ ಅಂತ ಬೇಲೆ ಅವನುಂಡು ನಮ್ಮ ಓಯ್ ವರ್ಷ ಆಯ್ತು ನಿಖಲ್ ತೂದಿತ್ತಾರೆ ಅಕ್ಕನ ಬಾರಿ ಡ್ಯಾನ್ಸ್ ಇತ್ತು ಕೋರಿದೊಟ್ಟಿಗೆ ಮಾಮುನ ಪತ್ತೇನೆ ಇಜ್ಜಿ ಅಕ್ಕಡ ಮಲ್ಲ ಜನ ಏನೇನೆ ಮಾಡಿ ಬೆಚ್ಚನೆ ಮುರ್ಕಾನೆ ಕಡ್ಲಂಚೇನೆ ಅಂಚದು ಬೇಗ ತೊಳ್ಳೆರನ್ ಕರುವಾಗ ಮಡಲ್ದ ಸಣ್ಣ ಬೇಕಲ್ಲೇ ಅದು ದರ್ಸರ ಆತಿ ತಿಂದು ಪತ್ತಾಳೆ ಅಂತ ಯಾವ ಯಾವ ಲೂಸ್ ಬಿಡು ಪತ್ತು ನಾವು ಆಯ್ತು. ನಲಿಪುನ ಮೆಲ್ಲ ಏ ತಿರ್ತಿಲ್ಲ ಬೊಮ್ಮಿ ಇಂಚೆ ಬಂತು ಅಂಚೆ ಮೋನೆ ಬರ್ಕು ನೀನು ಅಂಚೆ ಮಿತ್ತು ಬತ್ತು ಚುರ್ತಿ ಡೌನ್ ಬತ್ತು ನೆಲಕ್ದಿಲ್ಲ ಇದು ಬಿಡು ಯಾವ ಬಿಡು ತಿರ್ತದಿಲ್ಲ ಅವೇ ದಿಕ್ಕೇಳಿದಿತ್ತಲ್ಲ ಇದು ಕಡಚ ಮೆಲ್ಲ ಖುಷಿ ಇವರು ಮಿತ್ತಿರು ಬೋದಕ್ರಪ್ಪ ಅಲ್ಲ ಮಿತ್ತು ಬೋದಕ್ರಪ್ಪ ರಪ್ಪ ಮೂರು ಗೌಟಿ ಇವತ್ತು ಹೋದಕ್ಕನೆ ಹಾ, ಹೋದ. ಹೋದ್ ಬರ್ಲಿ ಗಾಡಿ ಕೊಲ್ಲ ಹೆಣ್ಣ ಗಾಡಿ ಕೊಂಡು ಪೂಜೆ ಯಾ ಚೂರು ಓರಿ ಕರುವ ಅಪ್ಪ ಬಟ್ ಚೇನ್ ಗಾಡಿ ಬರ್ತಾವೆ ಈಗ ಸರಿ ಆಯ್ತು ಅವಳು ಬರ್ತಾವೆ ಮೂರು ಬರ್ತಾವೆ ಬಚ್ಚಿ ರಪ್ಪ ತಗೊಳ್ಳ ಕರ್ತಿದ್ದೆ ಬೆಳಗ್ಗೆ ಅಪ್ಪ ಬಣ್ಣ ರೆಡಿ ಅಪ್ಪ ಅವ ಅಪ್ಪನ ಅಣ್ಣನ ಲಾಗ್ ಆಯ್ತು ಒಂದೇ ಪ್ಲೇವ ಇಂಜಿನ ಕುತ್ತಿ ಅಪ್ಪ ಅಪ್ಪ ಆಕಡೆ ಬಂದ್ಪಿ ಕುತ್ತಿ ಪೇರು ಬತ್ತ ಬಂದ್ಪೇರ ಸರಿ ಅಪ್ಪ ಬರ್ಬೋದಕ್ಕ ರಪ್ಪ ಕೀವನ ಅಕ್ಕಡ ಉಂಟು ಗಾರ್ಡನ್ ತೋಡೆ ಇದ್ದಾರಾ ಡ್ಯಾನ್ಸ್ ಆಯ್ತಾ ಲಾಸ್ಟ್ ಮಂಡೆ ಮಂಡೆ ಪೂರ ಬಿಟ್ಟು ಹೋಗ್ತೀವಿ ಅವಳು ಕೇಂದ್ರ ಮಂಡಿನೇಲಿ ಉಂಟು ಅವಳು ಎತ್ತು. Ma'am ಕೋರಿ ಮೂರೊಂದು ರಡ್ಡು ತುಂಡಿತೀನಿ ಮಲ ಮಲ್ಲ ರಡ್ಡು ತುಂಡು ಅವು ಗ್ಯಾಸ್ ತರಿಗ್ ದೀಪ ಕಾರು ನಾನು ಐಕೆ ಪತ್ತೋರ ಹತ್ರ ಲಕ್ಕಿ ಹೋಗು ಐಕೆ ಮರತ ತುಂಡಿ ಕಟ್ಕೊಡ ರಡ್ಡು ತುಂಡಿ ಯಾನೆ ಕಟ್ತೊಂದೆ ಸುಮ್ಮನೆ ಇಟ್ಟು ವಾಪುಲೆ ಕೈಟ್ ಈ ಬೇಗ ಮೀನು ರೆಡಿ ಉಂಟು ಲಕ್ಕು ಸಣ್ಣ ಇದು ಮಾಡತ್ತ ಪೀಲ್ ಗಂಡೆ ಪೀಲ್ ಗಂಡೆ ಮಾಡಿ ಮತ್ತೆ ಮುಳ್ಳೆದ ಬುಕ್ಕಿಂಗ್ ಒಂದು ತುಂಡದ ಅವಿಗೆ ಇಷ್ಟ ಮುಳ್ಳೆ ಉಂಟು ಒಂದು ಒಬ್ಬೆ ಬೆತ್ತು ಪಟ್ಟು ಇಟ್ಟು ಗುಸಿ ಕಟ್ಕೊಂಡೈತೆ ಚಾಂಜ ಮೂರು ದಾಂಡ ಅಮ್ಮಿಯ ಕದಕ್ಕೊನಲ್ಲೇ ಒಂಜಿ ರಡ್ಡು ಕೋರಿ ಸುಕ್ಕದು ಒಂಜಿ ಕೋರಿ ಪುಲಿ ಮುಂಚಿಗೆ ಪಾಕ ಪಾಕ ದಿಕ್ಕಲ್ ಬರ್ತದ ಅನ್ಮೂಲು పొತ್ತొంದು ಮುಲು ಫುಲ್ ಕೋರಿ ಮೂರು ದಾಂಡ್ ರಾತ್ರಿ ಬೇತೆ ಎರಡು ಪೀಸ್ ಮತ್ತು ಒಳ್ಳೆ ಪುಲಿ ಮುಂಚಿಗೆ ಒಂದು ಮೂರ್ದು ಬಾಡು ಬೋ ಪಗರ್ ನಿಜ್ಜಮ್ಮ ಸೀದಾನ ಅಲ್ಲಿ ಸ್ಟೈಲ್ ಹಳ್ಳಿ ಸ್ಟೈಲ್ಗೆ ಪೂರ ಪಾಡ್ತಾ ಆತಲ್ಲ ಅರೆ ಪಾಡ್ದ ನನ್ನ ಬೆಯ್ಯರಿದೆಯಲ್ಲ ಮಾತ್ರ ಬಾಕಿ ಸುಪತ್ತದುಂಡಮ್ಮ ಅಂಡ್ ಫೈನಲಿ ದೀತೇರು ತೆಪ್ಪರಪ್ಪ ಪೂರ ದಿಕ್ಕಲ್ಲೇ ಕೊದಿಯ ರಾತುನಿಂದ ಗ್ಯಾಸ್ ಬೋಡಕ್ಕ ಕೊದಿಯ ರಾತುನ್ ಮಾತ್ರ ಸುಕ್ಕ ಒಂದು ಫುಲ್ ಕ್ಲೀನ್ ಅವನು ನಮ್ದು ಗ್ಯಾಸ್ ಒಂಜಿ ಮೇಲೆ ಪುಳಿ ಮುಂಚೆ ಹಾಕಕ್ಕ ಬೇಯೊಂದು ರಾಣಿ ಕಾಲು ಗೋಂಡ್ಲ ಬಾಡ್ಲೆ ಬರ್ತಿತ್ತೆ ಪರೋಟ ಅವನು ಪರೋಟ ರೆಡಿ ಅವನೊಂದು ಪರೋಟ ಚಪಾತಿ ಪರೋಟ ಚಿನ್ನು ಕಾಯಿ ತಂದ್ರು ಸಣ್ಣ ಹಾಕೊಂಡ್ರು ಸುಕ್ಕ ರೆಡಿ ಆವೊಂದುಂಡು ಪರೋಟ ಗೈಸ್ ಪರೋಟೋ ಫಸ್ಟ್ ಸಣ್ಣ ನಂದೆ ಮೂಲು ಎನ್ನ ಮೂಲು ಎಂಕ್ ಮಾಡಿದ್ರ ಒಕ್ಕನ ಮೂರು ಬಾಡ್ಲೆ ಪರೋಟ ತಿರ್ಗ ಹೊಡಿತೀನಿ ಎಂಚ ಕಡ್ಡೆ ಕಡ್ಡೆನೆ ಸಾಂಡು ವನಸ್ಪುರ ಹಂಡೆ ಬಾರಿ ಶೋಕದ ಕಜಿ ಪಂಜಿ ಮಂದೇರೆ ಅಂತ ಸುಕ್ಕ ಬೊಕ ಪುಲಿ ಮುಚ್ಚಿ ಬೊಕ ಇಂತ ಪರೋಟ ಚಪಾತಿ ಒಣಸು ಟೊಮೆಟೊ ಸಾರು ಇತ್ತಂಡೆ ಅಡೆ ಹಬ್ಬ ಬಚ್ಚಿದು ಬೋದಿತ್ತಿರು ಬೇಳೆ ಮಂತಿದ್ದೆ ಕಾರು ಸೊಂಟ ಬರೋ ಬೇಣ ಅಂತಾರೆ ಒಣಸಾಯ್ಬೇಕು ಹಂಡು ಚೂರು ನನ್ನ ತಡ್ಡೆ ನಿದ್ರೆ ಬರ್ಪು ನಂಚಿನೆಲ್ಲ ಕಾಲೇಜಲ್ಲಿ ಉಂಡು ಅಂಚದ ಬೇಗ ಹಾಕೊಂಡು ಅಂಚಂದ್ರೆ ಜಿಪ್ ಅಂಚೆ click video please subscribe like share bye.